ಇರೆ ಪೂರ ಕೊಯ್ಯ ಇರೆ ಪೂರ ಕೊಯ್ದು ಕಣ್ಣು ಒಂಚೂರು ಐತೆ ಸುನೆರಟ್ಟುಂಡೆನ್ನ ಕಣ್ಣುಗು ಮಾಯಣ ಉಂಡತೆ ಅವು ಇರೆಟ್ ಇತ್ತಿನ ನೆರಟ್ಟು ಕಣ್ಣು ಜಾಲೆ ಬರೋದುಂಡು. ಹಾಯ್ ಮತ್ತೆರೆಗ್ಲ ಗುಡ್ ಈವ್ನಿಂಗ್. ಇತ್ತೆ ಬಯ್ಯಡು ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಯಾನ್ ಒಂಜಿ ಕೋಡೆಲ ಅಂಚನೆ ಬ್ಲಾಗ್ ಮಲ್ತಿನೇ ಇಜ್ಜಿ ದಾಲ ವಿಷಯನೇ ಇಪ್ಪುಜಿ ಅಂಚದ ಎಂಚಿನ ಮಲ್ಪೊಡು ಪಂದೆ ಗೊತ್ತಾವಂತೆ ಬ್ಲಾಗ್ ಮಲ್ತಿತ್ತಿಜಿ ಅಂಚ ಇನಿ ಬಯ್ಯಾಡು ಇತ್ತೆನ ಪಿರವಣಿಗ್ಲೆಗ್ ಮಾಮಿ ತೋಜೊಂದಿಪ್ಪೆರ್ ಬಯ್ಯಾಡು ಕೋಡೆ ಪಂದಿತ್ತೆರ್ ಎನ್ನ ಮಾಮಿ ಚಿಲಿಂಬಿದಡ್ಡೆ ಮಲ್ಪುಗ ಪಂದ್ ಚಿಲಿಂಬಿದಡ್ಡೆದ ರೆಸಿಪಿ ಪಾಡ್ದಿತ್ತೆ ಯಾನ್ ಅವು ನಿಗುಲು ತುದಿಪ್ಪರ್ ತುಜರಂದಾಂಡ ತುಲೆ ಅಂಚನೆ ಇತ್ತೆಗೆ ಅರೆಗ್ ಕೋಡೆ ಪಂತೆರ್ ಎಂಕ್ ಚಿಲಿಂಬಿದಡ್ಡೆ ಮಲ್ಪುಗ ಪಂದ್ ಎಂಕ್ ನೆನಪೋದಿತ್ತೆ ಅರಿ ಪಾಡ್ರೆ ಕಾಂಡೆ ಅಂಚದ ಯಾನ್ ಪಾಡ್ದಿತ್ತಿಜಿ ಕುರ್ಪೆಲ ಅರಿ ಪಾಡೊಡಿತ್ತುಂದೆ ಇತ್ತೆ ಅರೆಗ್ ಇನ್ಸ್ಟೆಂಟ್ ಆದ್ ಮಲ್ತ್ ಕೊರೊಡು ಅಂದ್ ಎನ್ನೊಂದುಲ್ಲೆ ಯಾನ್ ಅಂಚನೆ ಇನ್ಸ್ಟೆಂಟ್ ಆದ್ ಚಿಲಿಂಬಿದಡ್ಡೆ ಎಂಚ ಮಲ್ಪುನು ಪಂದ್ ನಿಗಲೊಟ್ಟು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ ಅಂಚನೆ ಲೈಕ್ ಲ ಮಲ್ಪುಲೆ ಕಮೆಂಟ್ ಲ ಮಲ್ಪುಲೆ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ತೂದು ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಇತ್ತೆ ಚಿಲಿಂಬಿದಡ್ಡೆಗ್ ಪೆಲತ್ತ ಇರೆ ಆವೊಡತೆ ಐಕ್ ಇರೆ ಕೊಯ್ಯರೆಂದಾರ ಅಂಚಿ ಸೈಡ್ ಪೋಯೆರ್ ನಿಗಲೆ ಪಿರವುಡು ವಿಡಿಯೋಡ್ ತೋಜಿದಿಪ್ಪೆರ್ ಕೆಲವು ಉಲ್ಲೆರ್ ಚ ಪೆಲತೆರೆ ಕೊಯ್ಯೊಂದು ಬರ್ಪ ಕೊಯ್ದು ಬೊಕ್ಕ ಎಂಚ ಮಲ್ಪುನು ಪಂದ್ ತೋಜಾವೆ ಯಾನ್ ಆಲ್ರೆಡಿ ಉರ್ಪೆಲ ಅರಿತ ಚಿಲಿಂಬಿದಡ್ಡೆ ಎಂಚ ಮಲ್ಪುನು ತೋಜಾದಿತ್ತೆ ಅವೆನ್ ತೂತುಜರಂದಾಂಡ ಉಂದು ವಿಡಿಯೋ ತುಲ್ಲೆ ಅಂಚನೆ ಚೂರು ಹೆಚ್ಚು ಕಮ್ಮಿ ಇಪ್ಪುಂಡು ಉಂದು ಯಾನ್ ಏನೇಟ್ ಮಲ್ಪುವೆ ಪಂದ್ ಇನ್ಸ್ಟೆಂಟ್ ಆದ್ ಅರೆಗ್ ಪಕ್ಕ ಆವೊಡತೆ ಎಂಚ ಮಲ್ಪುವೆ ಪಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತುಲೆ. ತುಲೆ ತೊಡಂಗ್ ಪೂರ ಪಸೊಂದು ರೆಡಿ ಉಲ್ಲೆರ್ ಉಂದು ಇರೆ ಕೊಯ್ಯರೆ ನೆಟ್ ಕೆಲವು ಇರೆ ತುಲೆ ಕಿಂಜ ಕಿಂಜ ಉಂಡು ಅಂಚ ಮಲ್ಲ ಮಲ್ಲ ಒಂಚೂರು ಇರೆ ಬೋಡಾಪುಂಡು ಚಿಲಿಂಬಿದಿರೆ ಎಟ್ಟರೆಗ್ ಮಸ್ತ್ ಕಿಂಜ ಆಂಡ ಎಡ್ಡೆ ಆಪುಜಿ ಅಂಚಾದ್ ಕೊಯ್ಯರೆ ರೆಡಿ ಮಲ್ಪುವೆರ್ ಆರ್. ಐಡಿಯಾ ಎಡ್ಡೆ ಉಂಡು ಅಡೆಗೆ ಪಾಡ್ದು ತಿರ್ಗಾವೊಂದುಲ್ಲೆರ್ ಇರೆಲ ಬೂರುಂಡು ಕೆಲವು ತಿರ್ತ್ ಇರೆ ಪೂರ ಕೊಯ್ದಾಕಿನ ತೋಜಾವೆ ನನ. ಇಂಚಿನ ಇರೆ ಆವೊಡು ಮಲ್ಲ ಮಲ್ಲ ಅವು ನೆಟ್ಟಂಡ ಲಾಯ್ಕಪ್ಪು. ಇರೆ ಪೂರ ಕೊಯ್ಯ ಇರೆ ಪೂರ ಕೊಯ್ದು ಕಣ್ಣುಗು ಒಂಚೂರು ಐತೆ ಸುನೆರಟ್ಟುಂಡೆನ್ನ ಕಣ್ಣುಗು ಮಾಯಣ ಉಂಡತೆ ಅವು ಇರೆಟ್ ಇತ್ತಿನ ನೆರಟ್ಟು ಕಣ್ಣು ಜಾಲೆ ಬರೋದುಂಡು ಅಂಚ ಬೊಕ್ಕ ಎನ್ನ ನೆಟ್ ದುಂಬುದ ವಿಡಿಯೋ ಯಾನ್ ಕೊಯ್ಯೊಂದಿಪ್ಪುದ ವಿಡಿಯೋ ಮಲ್ತಿನ ಎನ್ನ ಕ್ಯಾಮ್ರಾಮ್ಯಾನ್ ಗೊತ್ತುಂಡತ್ ನಿಗಲ ಎನ್ನ ಕ್ಯಾಮ್ರಾಮ್ಯಾನ್ ಏರಿಂದ್ ಮಾಮಿ ಎನ್ನ ಕ್ಯಾಮ್ರಾಮ್ಯಾನ್ ಪಂದ್ ಕೊರ್ಂಡ ಪತ್ತುವೆರ್ ಆರ್ ಇಂಚ ಪಂದ್ ಪನೊಡು ಇಂಚ ಒಂದು ಮೊಬೈಲ್ ಬತ್ತುಲೆಂದ್ ಕರೆಕ್ಟ್ ಪತ್ತುವೆರ್ ಒಂಜೊಂಜಿ ಸರ್ತಿ ಒಂಚೂರು ಅಂಚಿಂಚ ಆಪುಂಡು ಆಂಡ ಅರೆಗ್ ಆತುದಲ ತೆರಿದುಜತೆ ಮಸ್ತ್ ಏಜ್ದಾರ್ಲ ಆಂಡಲ ಯಾನ್ ಪನ್ಲೆಕ ಮಲ್ಪುವೆರ್ ಮಾತ್ರ ಒರೊರ ಪನ್ಪೆರ್ ಆಪುಜಿ ಎಂಕಂದ್ ಆಂಡ ಎಂಕ್ ಸಪೋರ್ಟ್ ಮಲ್ಪುವೆರ್ ಇಂಚ ಪೂರ ಬೊಕ್ಕ ಅರೆಗ್ಲ ತಿನ್ರೆಗ್ ಇಷ್ಟ ಇಪ್ಪುಂಡು ಅತೆ ಇಂಚ ಪೂರ ಅಂಚ ಮಲ್ತ್ ಕೊರ್ಪೆ ಏನಲ ಇತ್ತಿನ ನಿಗಲ ಗೊತ್ತಿಪ್ಪುಂಡು ಮಸ್ತ್ ರೆಸಿಪಿ ಪೂರ ಯಾನ್ ಮಲ್ಪೆ ಅತೆ ಎಂಕುಲು ಕಲೆ ಬೋಡಿತ್ತಿಲಕ್ಕ ಒಂತೆ ಒಂತೆ ಮಲ್ಪೆ ಎಂಕುಲು ಪೂರ ಜಾತ್ ಮಲ್ತ್ ಪೂರ ವೇಸ್ಟ್ ಮಲ್ಪುಜ ಒಂಚೆ ಒಂತೆ ಮಲ್ತುದು ಯಾನ್ಲ ಮಾಮಿಲ ರೆಡಿ ಮಲ್ಪುವ ಇತ್ತೆ ಆರ್ ಇರೇನ್ ಪೂರ ದಿಕ್ಕದ್ ಕನ್ಪೆರ್ ಯಾನ್ ಪೋದು ತಾರಾಯಿಪಿರೆವೆ. ಅಲ್ಲಿ ಇರೇನ್ ಒರೆಸೊಂದುಲ್ಲೆರ್ ಮಾಮಿ. ಕೋನ್ ಶೇಪುಡು ಮಲ್ಪುನು ಯಾನ್ ದುಂಬುಲ ತೋಜಾದೆ ಉಂದು ಆಂಡಲ ಇತ್ತೆ ಕೆಲವು ಪೊಸ ವ್ಯೂವರ್ಸ್ ಇಪ್ಪೆರತೆ ಅಂಚಾದ್ ಕುಡೊರ ತೋಜೊಂದುಲ್ಲೆ. ಒಂದು ಕೊರಂದು ಉಂಡತೆ ಮೈಪ್ ಕೊರಂದು ಅವನಿಂಚೆ ಎಟ್ಟುವೆರ್ ನೆಕ್ಕ್ ತೂಲೆ ತೋಜಾವೆರ್ ಇಂಚ ಮಲ್ತ್ ದೀಯೆರ್. ಇತ್ತೆ ನಮ್ಮ ಫಸ್ಟ್ ಗ್ ಸ್ಟಫಿಂಗ್ ರೆಡಿ ಮಲ್ಪುಗ. ಒಂಜಿ ಅರ್ಧ ಗಡಿತಾತ್ ತಾರಾಯಿ ಪಿರೆದ್ ಗೆತೊಂದೆ ಅಂಚನೆ ತೀಪೆಗ್ ಬೊಡಿತಿನಾತ್ ಬೆಲ್ಲ ಬೊಕ ಒಂಚೂರು ಡ್ರೈ ಫ್ರೂಟ್ ಎಡ್ಮೆ ಬೊಕ್ಕ ಏಲಕ್ಕಿದ ಪೊಡಿ ಗೆತೊಂದೆ ಟೇಸ್ಟ್ ಒಂಚೂರು ಎಡ್ಡೆ ಬೋಡತೆ ಐಕೋಸ್ಕರ. ಇತ್ತೆ ಒಂಜಿ ಬಾಣಲೆ ದೀತೆ ಐಕ್ ಯಾನ್ ಬೆಲ್ಲ ಪಾಡೊಂದುಲ್ಲೆ. ಬೆಲ್ಲ ಚೂರು ತೀಪೆ ಹೆಚ್ಚಿ ಕಮ್ಮಿ ಮಲ್ತೊನೊಲಿ ಇದಲ್ಲ ನಮ್ಮ ಟೇಸ್ಟ್ ಮಿತ್ತ್ ಇಪ್ಪುಂಡು. ಇತ್ತೆ ಐಕ್ ಒಂಚೂರು ನೀರು ಪಾಡ್ಗ ಬೆಲ್ಲ ಒಂಚೂರು ನೀರು ಆವಡತೆ ಚಿನ್ನ ಅಡೆಗೆ ಕರೆಂಟ್ ಉಂಡು ಬೆಲ್ಲ ನೀರಾವಡು. ತುಲೆ ಇತ್ತೆ ಬೆಲ್ಲ ನೀರಾದ್ ಕೊದ್ದಿಯೊಂದುಂಡು. ಇತ್ತೆ ಅನ್ನಕ್ಕೆ ತಾರಾಯಿ ಪಾಡೊಂದುಲ್ಲೆ ಪಿರೆದಿತ್ತಿನ. ಯಾನ್ 2 ಕಪ್ ದಾತ್ ಅರಿಗೆತೊನ್ನು ಅರಿತ ಹಿಟ್ಟು ಐಕ್ ಅರ್ಧ ಗಡಿತಾತ್ ತಾರಾಯಿ ಉಂಡು. ಇತ್ತೆ ಡ್ರೈ ಫ್ರೂಟ್ ಬೊಕ್ಕ ಡ್ರೈ ಫ್ರೂಟ್ ಬೇತಲೆ ಇತ್ತಂಡ ಪಾಡೊನೊಲಿ ಅಂಚದಲ ಇಜ್ಜಿ ನಮಕ್ ಬಾಯಿಗ್ ಎಂಚ ಟೇಸ್ಟ್ ಆಪುಂಡು ಅಂಚ ಮಲ್ಪೊಲಿ. ಒಂಜಿ 2 ನಿಮಿಷ ಒಂದೊಂಚೂರು ಮಿಕ್ಸ್ ಮಲ್ಪುಗ ಆತೆ. ಬೊಕ ಒಂದಿಂಚ ನೀರು ನೀರು ಪಸೆ ಪಸೆ ಇತ್ತಿನ ಇಪ್ಪಡು ಅವು ಒಂಚೂರು ಚಪ್ಪೆ ಆನಗ ಸಮ ಆಪುಂಡು. ಜಾಸ್ತಿ ನೀರು ಪಾಡ್ದು ಜನ ಒಂಜಿ ಸ್ಪೂನ್ ದಾತ್ ಖಾಲಿ ಬೆಲ್ಲ ಒಂಚೂರು ನೀರಗೋಸ್ಕರ ಪಾಡ್ದಿನಿ. ಪಾಕ ಬರೋಡು ಪಂದ್ ದಾಲ ಇಜ್ಜಿ. ಉಂದು ಗ್ಯಾಸ್ ಆಫ್ ಮಲ್ತ್ ಚಪ್ಪೆ ಆರೆ ಚೂರು. ಇಂಚಿಡು ಕುಡೊಂಜಿ ಕಡಾಯಿ ದೀಯೆ ಒಂಚೂರು ದಪ್ಪ ಉಂದೆತ ಅಡಿ ಕಡಾಯಿ ದೀಯೆ. ಐಕ್ ಯಾನ್ 3 ಕಪ್ ದಾತ್ ನೀರು ಪಾಡೊಂದುಲ್ಲೆ ತುಲೆ. ಯಾನ್ 1 ಕಪ್ ಈ ಅರಿತ ಹಿಟ್ಟಿಗೆ ತೊನ್ವೆತೆ ಐಕ್ 1.5 ಕಪ್ ದಾತ್ ನೀರು ಬೋಡಾಪುಂಡಲೆ. ಇಂಚಿನ ಕಪ್ಪುಡು 2 ಕಪ್ ದಾತ್ ಅರಿತ ಹಿಟ್ಟಿಗೆ ತೊಂದು ಬೇತೆ ಬಾಜನ ಪಾಡ್ದೆ ತೊನ್ವೆ. ನೀರು ಹದೋಟು ಬೆಚ್ಚ ಬನ್ನ ಉಪ್ಪು ಪಾಡೊಂದುಲ್ಲೆ ಅನ್ನಕ್ಕೆ. ಉಪ್ಪು ಸುರುಟೆ ಪಾಡೊನ್ಲೆ ಬೊಕ್ಕ ಪಾಡೊಡ್ಚಿ. ಬೊಕ್ಕ 1 ಸ್ಪೂನ್ ದಾತ್ ನೆಯ್ಯಿ ಪಾಡುವೆ. ನೆಯ್ತ ಬದಲು ಎಣ್ಣೆಲ ಪಾಡೊಲಿ. ಇತ್ತೆ ನೀರು ಹದೋಟು ಕುದಿ ಬರೋಂದು ಬರ್ಪುಂಡತಿ ಜಾಸ್ತಿ ಗುಳು ಗುಳು ಕೊದ್ದಿನ ಬೊಡ್ಚಿ. ಅದಾಗ ನಮ್ಮ ಒಂದು ಹಿಟ್ಟು ಪಾಡೋಡು ಒಂದೊಂದೇ ಅದೇ ಪಾಡೋಡು ಒರಾನೆ ದೊರ್ತು ಬಿಡೋಡ್ಚಿ. ಒಂಚೂರು ಗಟ್ಟಿ ಗಟ್ಟಿ ಆಪುಂಡು ಸರಿ ಆಪುಚಿ. ಅಂಚದ ಬೊಕ್ಕ ನಮಕ್ ಹದೋಕುಲ ತುಲೆ ನಿಕಲೆಗ್ ನೀರಿಗೆ ಹೆಚ್ಚಿ ಬೋಡ ಕಮ್ಮಿ ಬೋಡ. ಒಂಜೊಂಜಿ ಸರ್ತಿ ಹಿಟ್ಟು ನಮ್ಮ ನೀರು ಪಾಡ್ನಿಟ್ಟು ಹೆಚ್ಚು ಕಮ್ಮಿ ಆಪುಂಡು. ಐಕೋಸ್ಕರ ಪೂರ ಹಿಟ್ಟು ಒರಾನೆ ದೊರ್ಪೊಡ್ಚಿ ತೂದು ಪಾಡೊನ್ಲೆ. ಯಾನ್ ಏಪಲ ಗೆತೊಂದಿನ ಹಿಟ್ಟು 1.5 ಕಪ್ಪು ನೀರು ಪಾಡ್ವೆತೆ. ಐಕ್ 1 ಕಪ್ ದಾತ್ ಹಿಟ್ಟು ಕರೆಕ್ಟ್ ಆಪುಂಡು. ಒಂದೊಂದು ಸರ್ತಿ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ನೀರು ಹೆಚ್ಚಾಪುಂಡು ಇಜ್ಜಿಂದಂಡ ಹಿಟ್ಟು ಗಟ್ಟಿ ಆಪುಂಡು ಅಂಚದ ದಂಡಲ ಆಪುಂಡು. ಅದಕ್ಕೋಸ್ಕರ ಹಿಟ್ಟಿನ ಪೂರ ವರನೆ ಪಾಡುಂಡು ಇಜ್ಜ ನೀರ್ಲ ವರನೆ ಅಳತೆ ದೀದ್ ಮಲ್ತೊನ್ಲೆ. ಇತ್ತೊಂಜಿ 2 ನಿಮಿಷ ಒಂದೊಂದು ಸರಿ ಮಿಕ್ಸ್ ಮಲ್ತದು ಬೊಕ್ಕ ಚಪ್ಪೆ ಆವರೆ ಬುಡೋಡು ಆಪುಂಡು. ಚಪ್ಪೆ ಒಂದೇ ಒಂದೆಟ್ಟು ನಮಕ್ ಇತ್ತೆ ಚಿಲಿಂಬಿ ಮಲ್ಪರೆ ಆಪುಜಿ ಕೈಕ್ಲ ಬೆಚ್ಚ ಆಪುಂಡು. ಬೊಕ್ಕ ಹಿಟ್ಟು ಹದ ಮಲ್ಪೊಡತೆ ಐಕೋಸ್ಕರ. ಇತ್ತೆ ಒಂದೊಂದು ಚೂರು ಬಾಯಿ ಮುಚ್ಚಿತ್ತು ಒಂಜಿ 2 ನಿಮಿಷ ಬುಡ್ಕ. ಚಿಲಿಂಬಿದ ಇರೆ ಪೂರ ಎಟ್ಟುದು ರೆಡಿ ಆದ್ ದೀತೆ. ಒಂದೆಟ್ಟು ಒಂಜಿ ಫ್ಲೇವರ್ ಬರ್ಪುಂಡತೆ ನಮಕ್ ಪೆಲ್ಲ ತೆರೆತ ಕುಜ್ಜು ತೆರೆತ ಫ್ಲೇವರ್ ಒಂಜಿ ಬರ್ಪುಂಡಲೆ. ಒಂದೇನು ಬಟ್ಟಲು ಪಡುಗೆ ಎತ್ತುಂಡೆ ದಾಯೆ ಪಂಡ ಚಪ್ಪೆಲ್ಲ ಬೇಗ ಆಪುಂಡು. ಅವೇ ಬಾಜನ ತೀಯಡ ಪಕ್ಕ ಚಪ್ಪೆಲ್ಲ ಆಪುಜಿ. ಬೊಕ್ಕ ಹಿಟ್ಟು ಹದ ಮಲ್ಪರ ರೆಡಿ ಮಲ್ಪರೆಗ್ ಸುಲಭ ಆಪುಂಡಲೆ. ಹಿಟ್ಟು ರೆಡಿ ಆಂಡ್ ಇತ್ತೆ ನಮ್ಮ ಚಿಲಿಂಬಿ ಮಲ್ಪುಗ. ಫಟಾಫಟ್ ಫಟಾಫಟ್ ಅದ ಆಪುಂಡು ಎಲ್ಲ ಜಾಸ್ತಿ ಟೈಮ್ ತಾಗುಜಿ. ಮಾತ್ರ ಹರಿತ ಹಿಟ್ಟು ಬೋಡ ಆಪುಂಡು ಅಂಚ ಅದೊಂಚೂರು ಪೊರ್ತು ತಾಗು ಆತೆ. ಇಜ್ಜಿಂದ ಉಂಡತೆ ಬೊಳಂತರಿನ್ ಸಣ್ಣ ಕಡೆದ್ ನಮ್ಮ ಪುಂಡಿ ಪೂರ ಮಲ್ಪರೆ ಕೆಲವು ಸರಿ ಮಲ್ಪತೆ ಐಟ್ಲ ಅಂಚ ಮಲ್ಪರೆಲ್ಲ ಆಪುಂಡು. ಅಂಡ ಒಂದಂತೆ ಈಸಿ ಐಟ್ ಹಿಡ್ದು ಅವು ಕುಡೋರ ಕಡೆ ಓಡು ಅರಿನ ನೆಪ್ಪೊಡು ಅವುಲ ಅಂತೆ ಪೊರ್ತು ತಾಗುಂಡಲ್ಲ. ಇಂಚ ಪತ್ತದಿಗೆ ತಂದೆ ಅಂತ ತೆಳು ಪತ್ತಂಡೆನೆ ಎಡ್ಡೆ ಸೈಡ್ ಸೈಡ್ ಒಂಚೂರು ದಪ್ಪ ತೋಜಿನ ಎಂಕ್ ಅಂಚ ಅದೊಂಚೂರು ತೆಳು ಮಲ್ತೊಂದುಲ್ಲೆ. ಅಲ್ಲಿ ಇತ್ತೊಂದು ಬೆಲ್ಲ ತಾರೆದ ಮಿಕ್ಸ್ ಪಾಡೊಂದುಲ್ಲೆ ನೆಕ್. ಚೂರು ಮಿತ್ತಗ್ಲ ಹಿಟ್ಟು ಪಾಡ್ಗ. ಒಂಥರ ಟೆನ್ಷನ್ ಇಜ್ಜಿ ಗೂಸುಂಡು ಬೊಕ್ಕ ಐಟ್ ಉಲಾಯಿಡ್ದ್ ನೀರ್ ಪೂರ ಉಂದು ಪಿದಯಿ ಬರ್ಪುಂಡು ಅಂಚ ದಾಲ ಟೆನ್ಷನ್ ಇಜ್ಜಿ ಲಾಯ್ಕ್ ಆದ್ ಆಪುಂಡು. ನಮ್ಮ ಒಂದು ದುಂಬುದ ಒಂಜಿ ಅಜ್ಜಿನಗಲ ಕಾಲಡ್ದಿಂಚ ಐರ್ ದುಂಬುದೆಲ್ಲ ರೆಸಿಪಿ ಉಂದು ಮಾತ್ರ ಇತ್ತೆ ಇತ್ತೆ ಕೆಲವು ಪಿರಾಕದ ದುಂಬುದ ರೆಸಿಪಿ ಪೂರ ನೆನಪುಂಡು. ಕೆಲವು ಬಂಗಾಲ ಆಪುಂಡು ಉಂದು ಮಲ್ಪರೆಲ ಮಲ್ಪುಜ ನಮ್ಮ ಒಂದು ಈಸಿ ಉಂಡು ಉಂದು ದಾಲ ಆತ್ ಬಂಗ ಇಜ್ಜಿ ಬೊಕ್ಕ ತಿನ್ರೆಗ್ಲ ಶೋಕ್ ಆಪುಂಡು ಪಟ ಪಟ ಆಪುಂಡು ಅಲ್ಲೇ ತೊಂದುರ್ಡು ನೀರು ತೀತ್ ನೀರು ಸಿಕ್ಕ ಬೈದುಂಡು. ಉಂದೆನ್ ಸರ್ತ ದೀವರಂಡ ಸರ್ತ ದೀವೊಲಿ ಅಂಚದಲ್ಲ ಇಜ್ಜಿ ಉಂದೆಡ್ದೆಲ್ಲ ನೆನ್ಪಂಡತೆ ನೀರ್ದೆಲ್ಲ ಒಡ್ಡುದು ಪೋಪುಜಿ ಬಂದದ ನೀರಿಜ್ಜಿ ಅಂಚಾದ್ ಎಂಚಲ ಬೇಯರೆಗ್ ದೀವೊಲಿ ಸರಿಟ್ ಬೇಯ್ತುಂಡಾಂಡ ಆತೆ ಅಡ್ಡಲ ದೀವೊಲಿ ದಾಲ ತೊಂದರೆ ಇಜ್ಜಿ. ಇತ್ತೆ ನೆಕ್ಕ್ ಒಂಜಿ 20-25 ನಿಮಿಷ ಬೋಡಾಪುಂಡು ಮೀಡಿಯಂ ಗ್ಯಾಸ್ಡ್ ಅಂಚ ಬಾಯಿ ಮುಚ್ಚಿದ್ ಬೇಯರೆ ಬುಡ್ಪೇನ್. ಬೇಯ್ತದ್ದು ಎನ್ನ ಚಿಲಿಂಬಿದಡ್ಡೆ ರೆಡಿ ಆತುಂಡು. ಎನ್ನ ಮಾಮಿಗ್ ಇಷ್ಟ ಆಯಿನ ಮುಂಚಿನಾಲ್ ದಿನೊಡು ದಿಂಚಿ ಪನೊಂದಿತ್ತೆರ್ ಮಲ್ಪುಗ ಮಲ್ಪುಗ ಅಂದ್ ಎಂಕ್ ನೆನಪೇ ಪೋಪಿನಿ ಕಾಂಡೆ ಅರಿನ ನೆನಪರೆ ಇನ್ನಿತ್ತೆ ಒಂಜಿ ಐಡಿಯಾ ಬತ್ತುಂಡು ಎನ್ನಡ ಇಟ್ಟುಂಡತ ಐಟೆ ಒಂಜಿ ಪಕ್ಕ ಇನ್ಸ್ಟೆಂಟ್ ಆದ್ ಅರೆಗ್ ಮಲ್ತ್ಕೊಂಡ ಎಂಚ ಪಂದ್ ಅರೆಗ್ ಖುಷಿಲ ಆಂಡ್. ಎನ್ನ ಅಡ್ಡೆಲ ರೆಡಿ ಆಂಡ್ ತುಲೆ ಜಾಸ್ತಿ ಟೈಮ್ ತಲಗೆ ತೊಂಜಿ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ತುಲೆ ಪೂರ ರೆಡಿ ಆದ್ ತಿಂಡ್ರೆಗ್ ರೆಡಿ ಆಪುಂಡು ಅಂಚ ಆತುಂಡು. ನಿಕಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ. ಅಂಚನೆ ಆಯ್ನಾತ್ ಎನ್ನ ರೆಸಿಪಿನ್ ಶೇರ್ ಮಲ್ಪಲೆ ಅಂಚನೆ ನಿಕಲ ಒಂಜಿ ಸಪೋರ್ಟ್ ಇಪ್ಪಡ್ ಎಂಕ್. ಇನ್ಸ್ಟೆಂಟ್ ಚಿಲಿಂಬಿದಡ್ಡೆ ನಿಕುಲ್ಲ ಮಲ್ತಡ ಎಂಚಾನ್ ಪನ್ಲೆ ಎಂಕ್ ಒಂಜಿ ಕಮೆಂಟ್ ಮಲ್ತ್ ಪನ್ಲೆ. ತುಲೆ ಅಡ್ಡೆ ರೆಡಿ ಆತುಂಡತೆ ಅಡ್ಡೆ ರೆಡಿ ಆತ್ನಿ ಗೆತ್ತೇನೆ ಎಂಚ ಉಂಡು ತುಲೆ ಕೋನ್ ಶೇಪ್ ಕಟ್ಟು ಬೋಡಂಡ ಮಲ್ಪುಗ ಎಂಚ ಉಂಡು ತುಲೆ. ಇಂಗ್ ನೆನಪುಂಡು ಯಾನ್ ಲೈಟ್ ಪಾಡ್ದಿನಿ ಇಜ್ಜಿ ಅಂಚ ನಿಕಲೆ ಚೂರು ಕತ್ತಲೆ ಕತ್ತಲೆ ತೋಜುನ ಅಂದ್. ಸೊ ಅಂಚ ಎಂಕಲ್ನ ಇತ್ತೆ ಚಿಲಿಂಬಿ ಇನ್ಸ್ಟೆಂಟ್ ಚಿಲಿಂಬಿದಡ್ಡೆ ಆಂಡ್ ರೆಡಿ ತೂಯರತೆ ನಿಕುಲು ರೆಡಿ ಪೂರ ಆತಿನ ಎಂಚ ಆತಿನ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಟೇಸ್ಟೆಡ್ ಮಸ್ತ್ ಲಾಯ್ಕ್ ಆತುಂಡು ಮಾಮಿಗ್ ಇಷ್ಟಲ ಆಂಡ್ಗೆ ಅಂಚ ಪಟ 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 ಪಂದ್ ಮಲ್ತಿನಿ ನಮಕ್ ಏಪಲ ತಿನ್ರೆ ಇಷ್ಟ ಇತ್ತುಂಡ ಇಂಚಲ ಮಲ್ಪೊಲಿ ಅರಿತ ಇಟ್ಟು ಇತ್ತುಂಡ ಇತ್ತಿಂದಾಂಡ ನಮ್ಮ ಉರ್ಪೆಲರಿ ಕಾಂಡೆ ನನ ಸುಮಾರು ಪೊರ್ತು ಬೊದುಲಡ್ ಆಪುಂಡು ಟೈಮ್ ತಾಕುಂಡು ಅಂಚ ಪಟ ಪಟ ಬೋಡಂದಾಂಡ ಇನ್ಸ್ಟೆಂಟ್ ಆದ್ ಚಿಲಿಂಬಿದಡ್ಡೆ ಇಂಚಲ ಮಲ್ಪೊಲಿ. ಅಂಚ ನಿಕುಲು ಒರ ಟ್ರೈ ಮಲ್ಪುಲೆ ಬೊಕ ನಿಕಲ್ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ ಅಂಚನೆ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಇನ್ನಿತ ವಿಡಿಯೋ ನೀಟಿಗೆ ಎಂಡ್ ಮಲ್ಪೆ. Okay bye.